ಪಾಡ್ದು ಇನಿ ವೀಡಿಯೋಸ್ ಪಾಡ್ದು ರಡ್ಡ್ ಮಂತ್ ಆಯ್ಬೋಕ ಪಾಡ್ನು ರಡ್ಡ್ ವಾರ ಆಯ್ಬೋಕ ಪಾಡ್ನು ಇಂಚಾಪುರ ಮಲ್ತಂಡುಂಡತ ಅವು ನಿಕಲ ವೀಡಿಯೋ ಡಿಲೀಟ್ ಆಪುನ ಸಾಧ್ಯತಲ ಉಂಡು. ಹೌಸ್ ವೈಫ್ ನಕ್ಕುಲು ಅಂಚನೆ 10th ಅಂಚನೆ ಮಸ್ತ್ ಜನ ಇಂಚನೆ ಖಾಲಿ ಕೂತೊಂದು ಇಲ್ಲಡ್ ಇಪ್ಪುವೆರು ಅಂಚಿತ್ನಾಗ್ಲೆ ಕೆಲವೊಂಜಿ ಟಿಪ್ಸ್ ಕೊರ್ತಿಗೆ ನಿಗಲ ಮೈಂಡ್ ಸೆಟ್ ಮಂತೊಲ್ಲೆ ಓ ವಿಷಯದ ಬಗ್ಗೆ ಯಾನ್ ಮಲ್ಪುಂಡ ಇತ್ತದ ಜನರೇಷನ್ ಎಂಚಾಂಡ್ ಗೊತ್ತುಂಡ ಓಲ್ ತುಂಡಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪ ಟ್ರಾವೆಲಿಂಗ್ ಮಲ್ತೆ ಬೊಕ್ಕ ಮೂಜನೆ ದಿನಗಳ ಒಳ್ಳೆ ಟ್ರಾವೆಲಿಂಗ್ ಮಲ್ಪರೆ ನಡ ಬಜೆಟ್ ಅವೇನ್ ಬೇಸಿಕ್ ಆದ್ ನಿಗಲ್ ಫಾಲೋ ಮಲ್ತಂಡ ಮಾತ್ರ ನೀ ಕ್ರಾಫ್ಟ್ ಮಲ್ಪುನ ಆವಡು ಅಥವಾ ಕೆಲವು ಜನ ಬ್ಯಾಂಗಲ್ಸ್ ಮಲ್ಪುನ. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತುಲು ಟಾಕ್ಸ್ಗೂ ಮಾತೆರಿಗ್ಲಾ ಸೊಲ್ಮೆಲು. ಯಾರಾದರೂ ಈ ವಿಡಿಯೋವನ್ನು ಕನ್ನಡದವರು ವೀಕ್ಷಿಸ್ತಾ ಇದ್ದರೆ ನಿಮಗೆ ಏನಾದರೂ ಈ ವಿಡಿಯೋದ ಬಗ್ಗೆ ವಿಡಿಯೋಸ್ ಬೇಕಿದ್ದರೆ ನನಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡಿ, ನಾನು ಕನ್ನಡದಲ್ಲಿ ವ್ಲಾಗನ್ನು ಇದರ ಬಗ್ಗೆ ಸಪ್ರೇಟಾಗಿ ಮಾಡ್ತೇನೆ. ಓಕೆನಾ? ಎಂಚೋ ಎಲ್ಲಾರು ಮಾತಲ್ಲ ಸೌಖ್ಯನ ಆಲ್ರೆಡಿ ನಿಕ್ಲಿಗೆ ತಮ್ಲೈನ್ ತೂದು ಗೊತ್ತಾದಿಪ್ಪು ಇನ್ನಿತ ವ್ಲಾಗ್ ಎಂಚಿನ ಪಂದ ಯಾನ್ ಈ ವಿಡಿಯೋದ ಬಗ್ಗೆ ನಿಕ್ಲಿಗೂ ವಿಡಿಯೋಸ್ ಪಾಡ್ರಿಗೆ ಕಾರಣದಾದ ಪಂಡ ಈ ಮಸ್ತ್ ಜನ ಹೌಸ್ ವೈಫ್ ನಕ್ಕಲು ಅಂಚನೆ 10th ಅಂಚನೆ ಮಸ್ತ್ ಜನ ಇಂಚನೆ ಖಾಲಿ ಕೂತೊಂದು ಇಲ್ಲಡ್ ಇಪ್ಪುವೆರು ಅಂಚಿತ್ನಾಗ್ಲೆ ಕೆಲವೊಂಜಿ ಟಿಪ್ಸ್ ಕೊರ್ಕ ಅಂಚನೆ ಕೆಲವು ಜನಕ್ಕೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೊಡು ಪನ್ಪುನ ಅಂಚಿತ್ನ ಒಂಜಿ ಆಸೆ ಇಪ್ಪುಂಡತ ಅಕ್ಲೆಗ್ಲ ಕೆಲವೊಂಜಿ ಟಿಪ್ಸ್ ಕೊರ್ಪ ಪನ್ಪುನ ಕಾರಣಕ್ಕೋಸ್ಕರ ಇನ್ನಿತ ವ್ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಾಯಕ್ ಪಂಡ ಇತ್ತದ ಜನ್ರೇಷನ್ ಎಂಚೊಂಡು ಗೊತ್ತುಂಡ ಓಲ್ ತುಂಡಲ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪ ಯಾನ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೆ ಬಟ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುಡಂಡ ಐಕು ಕೆಲವೊಂಜಿ ರೂಲ್ಸ್ ರೆಗ್ಯುಲೇಷನ್ ಅಂಚನೆ ಸ್ಟೆಪ್ಸ್ ಎಲ್ಲ ಇಪ್ಪುಂಡು ಅವೇನು ಬೇಸಿಕ್ ಆದ ನಿಗಲ್ ಫಾಲೋ ಮಲ್ತಂಡ ಮಾತ್ರ ನಿಗಲ್ ಯೂಟ್ಯೂಬ್ ಚಾನಲ್ ಅಂಚನೆ ಯೂಟ್ಯೂಬರ್ ಆವರೆಗೆ ಕಾರಣ. ಸೊ ಇನಿ ಕೆಲವು ಸಿಂಪಲ್ ಆದ ನಿಕ್ಲಿಗೆ ಏನ ಮತ್ತು ಸ್ಟೆಪ್ಸ್ ಫಾಲೋ ಮಲ್ಪೊಡು ನಮ್ಮನ್ನ ಯೂಟ್ಯೂಬ್ ಅಂಚನೆ ನಮ್ಮನ ಚಾನಲ್ ಜಾಸ್ತಿ ಅದು ವ್ಯೂಸ್ ಆವಡುತ್ತೆ ಅಂಚನೆ ಜಾಸ್ತಿ ಫೇಮಸ್ ಆವಡು ಪಂದ ಏನ ಮತ್ತು ಸ್ಟೆಪ್ಸ್ ಫಾಲೋ ಮಲ್ಪೊಡು ಪಂದು ನಿಕಲ ಇನ್ನಿತ ಲಾಗಡ್ ಶೇರ್ ಮಲ್ಪೊಡು ಪಂದು ಬೋಯ್ದೆ. ಕೆಲವು ಜನಕ್ಕೆ ಏರ್ಲ ಶೇರ್ ಮಲ್ಪುನ ಅಂಚಿತ್ನಗುಲು ಇಪ್ಪುಜೇರು ಪಾಪ ಕೆಲವು ಜನಕ್ಕೆ ಕ್ವಶನ್ ಮಾರ್ಕ್ ಅದೇ ಒರಿದಿಪ್ಪುಂಡು ಐಕಾದು ಇಂಟ್ರೆಸ್ಟ್ ಇಪ್ಪುನಗಲಿಗೆ ಈ ವ್ಲಾಗ್ ನಾನು ಡೆಡಿಕೇಟ್ ಮಾಡ್ತೊಂದಿಲ್ಲ. ಫಸ್ಟಿಗೆ ನಿಗಲು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೊಡು ಅಂದಂಡ ಚೂಸ್ ಮಲ್ತು ನೋಡು ಓ ವಿಷಯದ ಬಗ್ಗೆ ನಿಗಲು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೊಡು ಓ ವಿಷಯದ ಬಗ್ಗೆ ಯಾನ್ ವೀಡಿಯೋಸ್ ಮಲ್ಪೊಡು ಪನ್ಪುನ ಫಸ್ಟ್ ನಿಗಲ ಮೈಂಡ್ ಸೆಟ್ಟೆಡ್ ನಿಗಲ್ ದೀವು ನೋಡು ಇತ್ತ ನಿಗಲಿ ಕೆಲವು ಜನಕ್ಕೆ ಒರಿಯೋರಿ ಒಂಜೊಂಜಿ ನಿಮಿನದ ಕ್ರಿಯೇಟಿವಿಟಿ ಇಪ್ಪುಂಡು ಗೊತ್ತಾಂಡ ಜನಕ್ಕೆ ಟ್ರಾವೆಲಿಂಗ್ದ ಇಪ್ಪುಂಡು ಅಂಚನೆ ಕೆಲವು ಜನ ಕುಕ್ಕಿಂಗ್ ಇಪ್ಪುಂಡು ಕೆಲವು ಜನಕ್ಕೆ ಬೇತೆ ನಿಮಿನದ ಇಪ್ಪುಂಡು ಡೈಲಿ ವ್ಲಾಗ್ಸ್ದ ಬಗ್ಗೆ ಆವಡು ಇತ್ತ ಆಲ್ ಇನ್ ಒನ್ ಇತ್ತ ಅವು ಬೊಡ್ಚಿಂದಂಡಲ್ಲ ಈತ್ ಬೊಡ್ಚಿಂದಂಡಲ್ಲ ಕೆಲವು ಜನಕ್ಕೆ ಕ್ರಾಫ್ಟ್ ಮಲ್ಪುನ ಐಟ ಆವಡು ಅಥವಾ ಕೆಲವು ಜನಕ್ಕೆ ಬ್ಯಾಂಗಲ್ಸ್ ಮಲ್ಪುನ ಇಂಚ ಮಸ್ತ್ ಜನಕ್ಕೆ ಬೇತೆ ನಿಮ್ಮನೆದ ಕ್ರಿಯೇಟಿವಿಟಿ ಮಾತೆರ್ನ ಇಟ್ಲ ಇಪ್ಪುಂಡೆ ಅಂಚದು ನಿಗಳು ಫಸ್ಟಿಗೆ ಚೂಸ್ ಮಲ್ತು ನೋಡು ಓ ವೀಡಿಯೋಸ್ ಮಲ್ಪೊಡು ಯಾನ್ ಪಂದ ನಿಗಲಿಗೆ ನೆಕ್ಸ್ಟ್ ಸ್ಟೆಪ್ ಬೈ ಸ್ಟೆಪ್ ಅವು ಬರ್ಪುಣುಂದಂಡ ಇತ್ತೆ ಯಾನೇನ ಒಂಜಿ ಚೂಸ್ ಮಲ್ತೊಂಡು ಯಾನೇನ ಚೂಸ್ ಮಲ್ತೊಂಡ ಪಂಡ ಆಲ್ ಇನ್ ಒನ್ ಯಾನ್ ಚೂಸ್ ಮಲ್ತೊಂದಿನ ಇತ್ತೆ ಇಂಕ್ ಡೈಲಿ ವ್ಲಾಗ್ ಇಜ್ಜಿಂದಂಡಲ ಇಂಕ್ ಟ್ರಾವೆಲಿಂಗ್ ವ್ಲಾಗ್ ತಿಕ್ಕೊಂಡು ಟ್ರಾವೆಲಿಂಗ್ ಇಜ್ಜಿಂಡಲ ಟೆಂಪಲ್ ವಿಸಿಟ್ ಮಲ್ಪುನ ತಿಕ್ಕೊಂಡು ಈನಂಡಲ ಅವು ತಿಕ್ಕಿಜಿಂದ ಕುಕಿಂಗ್ ವ್ಲಾಗ್ ತಿಕ್ಕೊಂಡು ಇಂಕ್ ಈನಂಡಲ ವ್ಲಾಗ್ ಎಂಕ್ ಮಲ್ಪರೆ ಆಪುಂಡು. ಸೊ ನಿಗಲ ಡೈಲಿ ವ್ಲಾಗನ್ನು ಚೂಸ್ ಮಲ್ತೊಂಡ ನಿಕಲೆಗಲ ಕ್ರಿಯೇಟಿವಿಟಿ ಆದ ಮಲ್ಪರ ಸಾಧ್ಯ ಆಪುಂಡು. ಅಂಚನೆ ಕೆಲವು ಜನಕ್ಕೆ ಟ್ರಾವೆಲಿಂಗ್ನ ಚೂಸ್ ಮಲ್ಪೆರು ಬಟ್ 2 ದಿನ ಟ್ರಾವೆಲಿಂಗ್ ಮಲ್ಪೆರು ಮೂಜಿನ 2 ದಿನ ಬಜೆಟ್ ಇಪ್ಪುಜಿ ಫೈನಾನ್ಸ್ ಇಪ್ಪುಜಿ ಏನಾಡ ಬೋರ ಇಂಕ್ ಕಾಸಿಜ್ಜಿ ಯಾನ್ 2 ದಿನ ವೀಡಿಯೋ ಮಲ್ತೆ ಇಂಕ್ ಬೋರ್ ಆಂಡ್ ಅಂಚ ಇಂಚ ಬರೋ ಮಲ್ತಂಡ ವೀಡಿಯೋ ಮಲ್ಪರೆಗೆ ಪೋಡ್ಚಿನಿಗಲು. ಸೊ ಅಂಚದು ಫಸ್ಟ್ಗೆ ಹೂ ವೀಡಿಯೋದ ಬಗ್ಗೆ ಯಾನು ಮಲ್ಪೊಡು ಪಂದವೇನು ಫಸ್ಟ್ ಚೂಸ್ ಮಲ್ತೊಂದೆ. ನೆಕ್ಸ್ಟ್ ಬರ್ತದು ಕ್ರಿಯೇಟಿವಿಟಿ ನಿಗಲ ಚಾನಲ್ ಇಡು ಜಾಸ್ತಿ ಅದು ಕ್ರಿಯೇಟಿವಿಟಿ ಆದ ನಿಕಲು ವೀಡಿಯೋಸನ್ನು ಪಾಡೋಂ ಪೋಡು ದಯಪಂಡ 2025 ಏತ್ ಕ್ರಿಯೇಟಿವಿಟಿ ಅದು ಲಾಗ್ ಮಲ್ತಂಡಲ್ಲ ಯಾವುಜಿ ದಯಪಂಡ ಇತ್ತದ ಯೂನಿವರ್ಸೇ ಅಂಚ ಉಂಡು ಏತ್ ಕ್ರಿಯೇಟಿವ್ ಆಯ್ತು ನಿಗಲ್ ವೀಡಿಯೋಸ್ ಮಲ್ಪರ್ತುಲೆ ಐತ ಮಿತ್ ನಿಗಲ್ನ ಚಾನಲ್ ಓಪನ್ ಆಪುಂಡು ಇಜಿನ ನಿಗಲ್ನ ಚಾನಲ್ ಓಪನ್ ಮಲ್ಪರನೆ ಪೋಪು ಜೇರು ಬೋರ್ ಆದು ಪೋಪುಂಡು ಐಕೋಸ್ಕರ ಪನ್ಪಿನ ನಿಗಲ್ ಏತ್ ಕ್ರಿಯೇಟಿವಿಟಿ ಅದು ವ್ಲಾಗ್ ಮಲ್ಪರ್ತುಲೆ ಆತ ಕ್ರಿಯೇಟಿವಿಟಿ ಆದ ನಿಕಲ್ಗೆ ಜನಕ್ಕಲು ಬೇಗ ಅಟ್ಯಾಚ್ ಆಪೇರು ಗೊತ್ತಾಂಡ ನಿಕಲ್ ಟ್ಯಾಲೆಂಟ್ ಇಪ್ಪುಡು ಅವೇನು ಯೂಸ್ ಮಂತೊಲ್ಲೆ ಒರಿಯೋರಿಗೆ ಒಂದೊಂದು ನಿಮ್ಮನ್ನ ಟ್ಯಾಲೆಂಟ್ ಇಪ್ಪುಡು ಅವೇನು ಮಾತ ಯೂಸ್ ಮಂತದ್ದು ಕ್ರಿಯೇಟಿವಿಟಿ ಅದು ಮಲ್ಪುಲೆ ಈತನ ಮಲ್ತಿನ ಯೂಟ್ಯೂಬರ್ಸ್ ನಕ್ಲೆಗ್ ಉಂಡತ್ತ ಮಸ್ತ್ ಈಸಿ ಡ್ಯಾಂಡ್
ಪಂಡ ಈಸಿ ಪಂಡ ಅಂಚತ್ ದುಂಬು ಮಲ್ತನಕಲೆಗ್ ಎಂಚ ಮಲ್ತನಲ ಆಗಲ್ನ ಯೂಟ್ಯೂಬ್ ಮಾನಿಟೈಸೇಷನ್ ಅಂಡ್ ಕಾಸ್ ಬತ್ತನ ಪೂರ ಅಂಡ್ ಬಟ್ ಇತ್ತೆದ ಯೂನಿವರ್ಸ್ ಉಂಡತ ಮಸ್ತ್ ಟ್ಯಾಲೆಂಟ್ ಉಂಡು ಅಂಚನೆ ಮಸ್ತ್ ಕಾಂಪಿಟೇಷನ್ಲು ಉಂಡು ಅಂಚೆ ಇಪ್ಪುನಾಗ ನಿಗು ಸಿಂಪಲ್ ಅದು ಇಂಚ ವ್ಲಾಗ್ ಮಲ್ತೊಂದು ಪೋಂಡ ಡೈಲಿ ಪಾಡ್ನೇನೆ ಪಾಡೊಂದು ಪೋಂಡ ಅಂಚನೆ ನೆರ್ಪುನ ಅಂಚೆ ಜೋರು ಮಲ್ಪುನ ಅಂಚೆ ಪೂರ ವೀಡಿಯೋಸ್ ಪಾಡೊಂದು ಪೋಂಡ ನೆಟ್ಟ ವರ್ಕೌಟ್ ಆಪುಜಿ ಐಕೋಸ್ಕರ ಪನ್ಪುನ ಈತ ಪೂರ ಇತ್ತನ ಮಾತ್ರ ನಿಗುಲು ಯೂಟ್ಯೂಬ್ನು ಸ್ಟಾರ್ಟ್ ಮಲ್ಪಲೆ ನೆಕ್ಸ್ಟ್ ಈನ ಬತ್ತು ಬೋರ್ಡ್ ಪಂಡ ತಾಳ್ಮೆ ಬೊಕ ಹಂಬಲ್ ಒಂದು ಪೂರ ನಿಕ್ಲಗ್ ಮೇಯ್ನ್ ಆದಿಪ್ಪುನ ಒಂಜಿ ಕ್ಯಾರೆಕ್ಟರ್ ಯೂಟ್ಯೂಬ್ಗೂ ಸ್ಟಾರ್ಟ್ ಮಂತಿ ಕೂಡ್ಲ ನಿಕುಲು ಹಂಬಲ್ ಆದಿಪ್ಪುಡು ದಯಪಂಡ ಕೆಲವರ ಪೂರ ಕೀದ್ನೊಂದು ಕುಲ್ಲೋಡೊಂದು ಪನ್ಪುನ ಅತ್ತಿಯಾನ ಬಟ್ ನಿಗುಲ್ ಏತ್ ತಾಳ್ಮೆಡಿಪ್ಪುವರು ಆತ ತಾಳ್ಮೆಡಿತ್ತನ ಮಾತ್ರ ನಿಗಲ್ನ ಯೂಟ್ಯೂಬ್ನು ಕೆಲವು ಜನ ತೂಪೇರಿ ಇಜ್ಜಿನ ತೂಪುಜೇರಿ ನಿಗಲು ಕೆಲವು ಜನ ಕಮೆಂಟ್ ಮಲ್ತಿ ಕೂಡಲೇ ಬೇಗ ರಿಯಾಕ್ಷನ್ ಆಪುಣು ಅಂಚೆ ಪೂರ ಮಲ್ತಂಡ ನಿಗಲ ಯೂಟ್ಯೂಬ್ ನಿಯರ್ಲ ಓಪನ್ಲ ಮಲ್ಪುಜೇರಿ ತೂವರೆಲ್ಲ ಇಂಟ್ರೆಸ್ಟ್ ಆಪುಜಿ ಓಕೆನಾ ಅಂಚದು ನಿಗುಲು ಹಂಬಲಾದಿಪ್ಪುಡು ಪೂರ ಟೈಮ್ ಇಡ್ಲ ಹಂಬಲಾದಿಪ್ಪುಲೆ ಅಂದ್ಯ ಪನ್ಪುನತ್ ನ್ಯಾಚುರಲ್ ಅದು ವೀಡಿಯೋ ಮಂತೊಂದು ಪೋಲೆ ನಿಗಲ ನ್ಯಾಚುರಲ್ ಆದಿ ಇತ್ತನ ಮಾತ್ರ ವೀಡಿಯೋಸ್ ತೂಪೇರು ಬೊಕ ಬೋಡ್ ಒಂದು ಕ್ರಿಯೇಟಿವ್ ಆದ ನಿಗಲ್ ವ್ಲಾಗ್ ಮಲ್ತಂಡ ಪಂಡ ವೀಡಿಯೋಗೋಸ್ಕರ ಕೆಲವು ಜನ ಏನೇನ ಮಲ್ಪೇರು ಅಂಚಪುರ ಮಲ್ಪರ ಪೋಡ್ಚಿ ಇದಕ್ಕೆ ಪಂಡ ನ್ಯಾಚುರಲ್ ಆದಿತ್ತನ ಮಾತೆಲ್ಲ ಇಷ್ಟ ಮಲ್ಪುನು ಇಚೆಂಡ ಬೋಡ್ ಒಂದು ಕ್ರಿಯೇಟ್ ಮಂತಿನ ವ್ಲಾಗ್ ಪುರ ಏರ್ಲ ತೂವರೆ ಪೋಪ್ಜೀರು ಅಂಚಾದು ನೆಕ್ಸ್ಟ್ ಬರ್ತದ ಪಂಡತ ಅವು ಇಂಚಿನ ಪಂಡ ಇತ ವ್ಲಾಗ್ ಒಂಚಿ ಅಪ್ಲೋಡ್ ಮಂತಿ ಬೊಕ್ಕ ನಿಗಲ್ನ ವ್ಲಾಗ್ ಕನ್ಸಿಸ್ಟೆನ್ಸಿ ಅದು ಪಂಡ ಬೇರೆ ನಿಗಲ್ ವ್ಲಾಗ್ಸನ್ ಪೂರ ಪಾಡೊಂದು ಪೋಡಾಪುಂಡು ವ್ಲಾಗ್ಸ್ ಮಾತ ಕಂಟಿನ್ಯೂಸ್ ಅದು ಪಾಡೋಡಾಪುಂಡು ಕನ್ಸಿಸ್ಟೆನ್ಸಿ ಪನ್ಪುನ ಐಕೆ ನಿಗಲು ಒಂಜಿ 4 ದಿನ ಪಾಡ್ನು ಬೊಕ್ಕ ಒಂಜಿ ವಾರ ಬುಡ್ದು 2 ವಾರ ಬುಡ್ದು ಪಂಡ ಆಪುಜವು ಅವು ಬಿರ್ಕುಲ್ ಆಪುಜಿ ದಾಯಪಂಡ ವೀಡಿಯೋಸನ್ನೇ ಡಿಲೀಟ್ ಮಲ್ಪುನ ಸಾಧ್ಯತೆ ಉಂಡು ಕೆಲವು ಯೂಟ್ಯೂಬರ್ನಕಲ್ ದಾಯಕ ಪಂಡ ಆ್ಯಕ್ಚುಲಿ ಅದು ನಮಕ್ ರೂಲ್ಸೇ ಉಂಡು ಪಂಡ ನಮಕ್ ಒಂಜಿ ವರ್ಷದುಲೈ ಮೂಜಿ ಆರ್ಸ್ ಪಂಡ ಮೂಜಿ ವಾಚ್ ಟೈಮ್ ಮುಗ್ಯೋಡು 3,000 ಅಂಚನೆ 1,000 ಸಬ್ಸ್ಕ್ರೈಬರ್ಸ್ ಮುಗ್ಯೋಡು ಪಂದು ಆಲ್ರೆಡಿ ಇಪ್ಪುಂಡು ಒಂದು ಪುರ ಒಂಜಿ ವರ್ಷದುಲೈ ಮಲ್ಪೊಡು ಪಂದಾಕಲ್ನ ಕೆಲವು ರೂಲ್ಸ್ ಮಾತ ಇಪ್ಪುಂಡು ಅಂಚೆ ಇಪ್ಪುನಾಗ ನಿಕಲ್ ಒಂಜಿ ಇನಿ ವ್ಲಾಗ್ ಪಾಡ್ದು ಇನಿ ವೀಡಿಯೋಸ್ ಪಾಡ್ದು 2 ಮಂತ್ ಬೊಕ ಪಾಡ್ನು 2 ವಾರ ಬೊಕ ಪಾಡ್ನು ಇಂಚ ಪೂರ ಮಲ್ತಂಡ ಉಂಡತ ಅವು ನಿಕಲ ವೀಡಿಯೋ ಡಿಲೀಟ್ ಆಪುನ ಸಾಧ್ಯತೆಲ್ಲ ಉಂಡು ಐಕೋ ಕನ್ಸಿಸ್ಟೆನ್ಸಿ ಮೇಂಟೈನ್ ಮಲ್ಪೋಡು ಪನ್ಪುನ ಐಕೆ ಇತ್ತ ಒಂಜಿ ವ್ಲಾಗ್ ಪಾಡಿ ಬೊಕ ಬೇರೆ ನಿಕಲು ವ್ಲಾಗ್ ಪಾಡೊಂದು ಪೋಲೆ ಅಟ್ಲೀಸ್ಟ್ ನಿಕ್ಲಿಡ ಡೈಲಿ ವ್ಲಾಗ್ ಪಾಡ್ರ ಆಯ್ಜಿಂದಂಡಲ 2 days ಗೊರ ಅಂಡಲ ಲಾಗ್ ಪಾಡ್ಲಿ ಅಟ್ಲೀಸ್ಟ್ 3 days ಹೊರ ಲಾಗ್ ಪಾಡ್ಲ ಆಪುಂಡು ನಿಕಲ ಮೈಂಡೆಡ್ ಸೆಟ್ ಮಂತೊನ್ಲೆ ಯಾನ್ ವಾರಗ್ ಈತೆ ವೀಡಿಯೋಸ್ ಪಾಡ್ವೆ ಅಥವಾ ವಾರಗ್ 4 ವೀಡಿಯೋ ಏನು ಕಂಟಿನ್ಯೂಸ್ ಅದು ಏನು ಪಾಡೊಂದೇ ಪೋಪೆ ಅಥವಾ ದಿನಕ್ಕೊಂಜೊಂಜಿ ವ್ಲಾಗ್ ಏನು ಪಾಡೊಂದು ಪೋಪೆ ಎನ್ನ ಚಾನಲ್ ಬೇಗ ಒಂದು ಮಾನಿಟೈಸೇಷನ್ ಆವಡು ಅಥವಾ ಎನ್ನ ಚಾನಲ್ ಬೇಗ ಯೂಟ್ಯೂಬರ್ ಆವಡು ಯಾನು ಅಂಚ ಮತ್ತು ಇತ್ತಂಡ ಯಾನ್ ಬೇಗ ಫೇಮಸ್ ಆವಡೊಂದು ಪಂದು ಇತ್ತಂಡ ನಿಕಲ ಮೈಂಡ್ ಸೆಟ್ಟಡ್ ಬೇಗ ಕನ್ಸಿಸ್ಟೆನ್ಸಿ ನಿಗಲ್ ಮೇಂಟೈನ್ ಮಂತೊಂದು ಬರುಡು ನಿಗಲು ಒಂಜಿ 4 ದಿನ ಮಲ್ತದ 4 ದಿನ ಬುಡಿ ಎಡದ ಆದಾಪುನ್ ಗೊತ್ತುಂಡ ವಿಷಯ ನಿಕ್ಲಿನ ಜನಕುಲು ಮದತು ಪುಡ್ಪೇರು ಇತ್ತೆ ನಿಕಲು 2 ದಿನ ಪಾಡ್ದು ನಿಕಲ ವೀಡಿಯೋ ಇಂಟ್ರೆಸ್ಟ್ ಆದಿಪುನ್ ಪಂದಿನ್ಲೆ ಇತ್ತೆ ನಿಕಲಿಗೆ ತೂವರ ಆಸೆ ಉಂಡಕ್ಲಿಗ್ ಬಟ್ ನಿಕಲ್ ವೀಡಿಯೋಸೇ ಪಾಡೊಂದಿಜ್ಜಿ ಬನ್ನಾಗ ಅಕಲ್ನ ಮೈಂಡ್ ಸೆಟ್ ಡೈವರ್ಟ್ ಆಪುನ ಸಾಧ್ಯತೆ ಉಂಡು ನಿಕಲ್ 2 ದಿನ ಲಾಗ್ ತೂದು ನಿಕಲ್ 4 ದಿನ ಪತ್ತೇಜಿನ ಜನಕುಲೆ ನಿಕಲಿನ ಮದತು ಬುಡ್ಪೇರ ಬೊಕ ಬೇತೆ ವೀಡಿಯೋಸ್ ತೂಪುನ ಅಕ್ಲೆಗ್ ಅಂಚಿ ಮೈಂಡ್ ಸೆಟ್ಗೆ ಉಂದಾಪುಂಡು ಐಕೋಸ್ಕರ ಪನ್ಪುನ ಡೈಲಿ ಲಾಗ್ ಪಾಡೋ ಪೋಲೆ ಆಯ್ನಾತ್ ವೀಡಿಯೋಸ್ ಮಲ್ಪೊಡೊಂದಂಡ ಉಂದೇಕ್ ಮಾತ ನಿಕುಲ್ ತಯಾರದಿಪ್ಪೊಡು ಡೈಲಿ ವೀಡಿಯೋಸ್ ಅದು ನಿಕಲೆಗ್ ರೆಸ್ಪೆಕ್ಟ್ ಕೊರ್ಪುನ ಕಲ್ಪೊಡು ಮಾತೆರೆಗ್ಲ ನಿಕಲ್ನ ವ್ಯೂವರ್ಸ್ ನಕ್ಲೆಗ್ ಆವಡು ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗ್ ಆವಡು ಮಾತೆರೆಗ್ಲ ಫಸ್ಟ್ ಆಫ್ ಆಲ್ ನಿಕ್ಲು ರೆಸ್ಪೆಕ್ಟ್ ಕೊರುಡು ರೆಸ್ಪೆಕ್ಟ್ ಕೊರ್ನ ಮಾತ್ರ ಅಗುಲ್ ನಿಕ್ಲೆಗ್ ರಿಟರ್ನ್ ರೆಸ್ಪೆಕ್ಟ್ ಕೊರ್ಪೇರ್ ಓಕೆನಾ ಇತ್ತ ಓವ ಒಂಜಿ ಎಕ್ಸಾಂಪಲ್ ಅದು ಕಮೆಂಟ್ ಪಾಡಿಯರಂದು ಪನ್ಕ ಅಗುಲ್ ಏನನ ಒಂಜಿ ಬ್ಯಾಡ್ ಕಮೆಂಟ್ ಪಾಡಿಯರ್ ಪನ್ನಾಗ ನಿಕುಲ್ ಆಯ್ನಾತ್ ಬೇಗ ನಿಗಲ ರಿಟರ್ನ್ ಅದು ರೆಸ್ಪೆಕ್ಟ್ ಇಪ್ಪಂದ ಕಮೆಂಟ್ ಮಾತ ಮಂತಂಡ ಆಯ್ನತ್ ಬೇಗ ನಿಕ್ಲಿಗೆ ವ್ಯೂಸ್ಲ ಕಮ್ಮಿ ಆಪುಂಡು ಬೊಕ ಜನಕ್ಲೆಗ್ ರೆಸ್ಪೆಕ್ಟ್ ಕೊರ್ಪುಜಾರ ಪಂದು ನಿಗಲ ವ್ಲಾಗ್ಸ್ ಮಾತ ಸ್ಕಿಪ್ ಮಲ್ಪುನ ಸಾಧ್ಯತೆ ಉಂಡು ಐಕೋಸ್ಕರ ನಿಕಲೇನ ಕೈಡ್ದು ಆಪಿನಾತ ರೆಸ್ಪೆಕ್ಟ್ ಕೊರ್ಲೆ ಮತ್ತೆ ಕೆಲವು ಜನ ಒಟ್ರಾಶಿ ಕಮೆಂಟ್ ಮಲ್ಪೇರು ತೂಲೆ ಎಂಚಿತ್ನ ವ್ಲಾಗ್ ಇಪ್ಪುಂಡು ಪಂದು ಆಯ್ನತ್ ಎಡ್ಡೆ ಕಮೆಂಟ್ ಇತ್ತನ ಕಮೆಂಟ್ಗೆ ರಿಪ್ಲೈ ಮಂತೊಂದು ಪೋಲಿ ಅಥವಾ ನಿಗಲಿಗೆ ರ್ಯಾಶದ್ ಕಮೆಂಟ್ ಮಲ್ತೇರು ಪಣ್ಣಾಗ ಪೂರಲ ರ್ಯಾಶಂದು ಗೆತೊಂಡ್ರ ಪೋಚಿ ನಿಕಲ್ ಐಕ್ ರೆಸ್ಪಾನ್ಸ್ ಮಲ್ಪುಲೆ ಪಂಡ
ನಿಕ್ಲೆಗ್ ಕ್ಯಾರೆಕ್ಟರ್ ಅದು ವಿರುದ್ಧವಾದ ಅಕಲ್ ಮೀನಿ ನಿಕ್ಲೆಗ್ ವೀಡಿಯೋಸ್ ಮಲ್ಪರ ಅಥವಾ ಕಮೆಂಟ್ ಮಲ್ಪರ ಪಂಡೆಡ ಕಮೆಂಟ್ ಮಲ್ತಂಡ ನಿಕುಲ್ ಐಕಲ್ ರೆಸ್ಪಾನ್ಸ್ ಮಲ್ಪುಲೆ ಜಾಸ್ತಿ ಆದ ನಿಕಲು ಎಡ್ಡೆ ಮಲ್ಪು ನಕ್ಲೆಗ್ ಬರ್ತಾ ರೆಸ್ಪೆಕ್ಟ್ ಮಂತಂ ಪೋಲೆ ನಿಕಲ ವ್ಯೂವರ್ಸ್ ನಕ್ಲೆಗ್ ಅಂಚನೆ ಸಬ್ಸ್ಕ್ರೈಬರ್ಸ್ ನಕ್ಲೆಗ್ ರೆಸ್ಪೆಕ್ಟ್ ಕೊರ್ಪನ ನೆಟೆ ಮೀನ್ ಅಪ್ಪು ಓಕೆ ನೆಕ್ಸ್ಟ್ ಬರ್ತದ ಯೂಟ್ಯೂಬರ್ಸ್ಡ್ ಇಪ್ಪುನ ಪಂಡ ಯೂಟ್ಯೂಬ್ ಮಲ್ಪುನಗಲೊಟ್ಟುಗು ನಿಕಲು ಫ್ರೆಂಡ್ಶಿಪ್ ದಿಯೋನ್ರಿಗೆ ಬಲ್ಲಿ ಜಾಸ್ತಿ ಆದ ಪನ್ಪುನು ದಿಯೋನ್ರಿಗೆ ಬಲ್ಲಿ ಅಂತ ಪನ್ಪುನತ್ತು ದಿಯೋನ್ಲೆ ಬಟ್ ಜಾಸ್ತಿ ಆದ ಫ್ರೆಂಡ್ ಸರ್ಕಲನ್ನು ಮಲ್ತೊಂಡ್ರೆ ಬಲ್ಲಿ ಇದು ಯಾನೊಂಜಿ ವಿಡಿಯೋ ಕ್ರಿಯೇಟ್ ಮಲ್ತೊಂದುಲ್ಲ ಯಾನ್ ಕಂಟೆಂಟ್ ಕ್ರಿಯೇಟ್ ಮಲ್ಪುನ ಯೂಟ್ಯೂಬರ್ ಅಂದ್ ಪಂಡ ಯಾನ್ ಬೇತೆ ಯೂಟ್ಯೂಬರ್ನೊಟ್ಟಿಗೂ ಸೇರ್ದು ಜಾಸ್ತಿ ಆದ ಯಾನ್ ಫ್ರೆಂಡ್ಶಿಪ್ಪನ್ನು ಮೇಂಟೈನ್ ಮಲ್ಪರ ಬಲ್ಲಿ ದಯಗ್ ಪಂಡ ಕೆಲವು ಮೈಂಡ್ ಡೈವರ್ಟ್ ಆಪುನ ಸಾಧ್ಯತೆ ಇಪ್ಪುಂಡು ಐಕದು ಅಂಚದು ಎಂಕಲ್ನ ಕೆಲವು ವಿಷಯನ ಕೆಲವು ಯೂಟ್ಯೂಬರ್ಸ್ನಾಗ್ಲಿ ಎಡ್ಡೆ ಇಪ್ಪುವೆರಿ ನಾನು ಇಜ್ಜಿ ಬಂದ್ಪುಜಿ ಆ್ಯಂಡ್ ಎಂಕಲ್ನ ಕೆಲವು ವ್ಯೂಸ್ ಮತ್ತು ಅಕ್ಲೆಗ್ ಬೊಪ್ಪುನ ಸಾಧ್ಯತೆ ಇಪ್ಪುಂಡು ಅಂಚದು ನಿಕಲ್ ಜಾಸ್ತಿ ಅದು ಪಂಡ ಇಪ್ಪುಲೆ ಫ್ರೆಂಡ್ಶಿಪ್ ಇಪ್ಪುಲೆ ಕೆಲವು ಜನ ಎಡ್ಡೆಡ್ ಇಪ್ಪುವೆರು ಕೆಲವು ಜನ ಎಂಕಲ್ನ ಪಂಡ್ಪೇರತ್ತೆ ಯೂಟ್ಯೂಬರ್ಸ್ನಕಲು ಕೆಲವು ಎಡ್ಡೆಡ್ ಇಪ್ಪುವೆರು ಬಟ್ ಕೆಲವು ಫ್ರೆಂಡ್ಶಿಪ್ಪನ್ನು ಮೇಂಟೈನ್ ಮಲ್ಪನ ಕಾರಣದಾದ ಇಪ್ಪುನು ಗೊತ್ತಂಡ ನಮ್ಮನ ಕೆಲವು ವಿಷಯನ ಮತ್ತು ತೆರೆಯೋನಗೋಸ್ಕರ ಎಂಕಲ್ನ ಯೂಟ್ಯೂಬನ್ನು ಒಂಚೂರು ತೆತ್ತು ಮಲ್ಪನ ಕಾರಣಗೋಸ್ಕರನೇ ಕೆಲವು ಜನ ಯೂಟ್ಯೂಬರ್ಸ್ನಕಲು ಇಪ್ಪುವೆರು ಆ ಕಾರಣಕ್ಕೋಸ್ಕರ ಎಂಪ ಅನ್ಪುನು ಅಂಚಪ್ಪಂದ ಮಾತೆರೆಗ್ಲೇ ನಾನು ಕಮೆಂಟ್ ಮಲ್ಪುನತ್ತು ಯಾನ್ಲ ಕೆಲವು ಜನ ವೀಡಿಯೋಸ್ ತೂಪೆ ಎನ್ನ ಮುಟ್ಟದಕಲ್ನ ವೀಡಿಯೋಸ್ ಮತ್ತು ತೂಪೆ ಅಕ್ಲಿಗ್ಲ ಯಾನ್ ಕಮೆಂಟ್ ಮಲ್ಪುವೆ ಅಕಲ್ ಅಂಚಿತ್ ಅಕ್ಲಿಗೆ ಎಂಪ ಅನ್ಪುನತ್ತು ದಯಪಂಡ ಅಕುಲ್ಲ ಎಡ್ಡೆ ಕ್ರಿಯೇಟ್ ಮಲ್ಪೆರೆ ಅಕಲ್ನ ಓನ್ ಉಂದೆಟ್ಟು ಅಕುಲು ಕ್ರಿಯೇಟ್ ಮಲ್ಪುನ ಅಕಲಿಗೆ ಯಾನ್ ದಾಲ ಪಾಣೊಂದಿಚ್ಚಿ ಬಟ್ ಕೆಲವು ಇಪ್ಪುವೆರು ಅಂಚಿತ್ನಕುಲು ಐಕೋಸ್ಕರ ಅಕ್ಲಿಗೆ ಪನ್ಪುನ ಮಾತ್ರ ಸೊ ಅಂಚಿತ್ನ ಫ್ರೆಂಡ್ ಸರ್ಕಲ್ ಮಾತ ನಿಕೊಲು ಕಮ್ಮಿ ಮಂತನೋಡು ಓಕೆನಾ ಸೊ ಇಂದು ಕೆಲವು ಬೇಸಿಕ್ ಅದು ಒಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪುನ ಅಕ್ಲಿಗೆ ಬೋರ್ಡ್ ಇಪ್ಪುನ ಕೆಲವು ಮಾತ ಟಿಪ್ಸ್ ಸೊ ಈತ್ ಮಾತ ಮೇನ್ ಅದು ನಮಕ್ ವಿಡಿಯೋಸ್ ಮಲ್ಪೊಡು ಅಂಚನೆ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪೊಡು ಅಂಚನೆ ಇಂದು ಪೂರ ಇತ್ತಂಡ ಮಾತ್ರ ನಮ್ಮ ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ಪರೆ ಈಗ ಬೇಸಿಕ್ ಅದು ಬೋಡಿಪ್ಪುನ ಸ್ಟೆಪ್ಸ್ ಮಾತ ಓಕೆನಾ ನನ್ನ ಕೆಲವು ಜನ ಕಾಸೆ ಇಪ್ಪುಡು ಇನ್ನ ಪಂಡ ಅವೆಯ ಕಡ್ಪನ್ಲೆಕ ಯಾನ್ ಮೋನೆ ತೋಚ್ಪವುಜಿ ಯಾನ್ ವಾಯ್ಸ್ ಮತ ಕೊರ್ಪುಜಿ ಆಂಡೆಲೆ ಇಂಕು ವೀಡಿಯೋಸ್ ಮಲ್ಪೊಡು ಐಡಿಯಾಸ್ ಕೊರ್ಲೆ ಅಂತ ಅನ್ಪುನಕಲ್ಲ ಕೆಲವು ಜನ ಇಪ್ಪುವೆರು ಇಂಚಿತ್ನಕ್ಲೆಗ್ ಬೋರ್ಡು ನಾಂಡ ಇಂಕ ಕಮೆಂಟ್ ಬಾಕ್ಸರ್ ಕಮೆಂಟ್ ಮಲ್ಪಲೆ ಯಾನ ನಿಕ್ಲೆಗ್ ವ್ಲಾಗ್ಸನ್ನು ಅಪ್ಲೋಡ್ ಮಲ್ಪುವೆ ಓಕೆನಾ ಸೊ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದನ್ನು ಪಂದೆನ್ನೊಂದಿಲ್ಲ ಇಷ್ಟ ಆದಿತ್ತಂಡ ಅಂಚನೆ ಕೆಲವು ಜನಕ್ಕೆ ಮಸ್ತ್ ಜನಕ್ಕೆ ಒಂದು ಹೆಲ್ಪ್ ಆದಿಪ್ಪು ಪಂಡ ಇಂಟ್ರೆಸ್ಟ್ ಇಪ್ಪುಂಡು ಬಟ್ ಮಲ್ಪರ ಕೆಲವು ಐಡಿಯಾಸ್ ಇಪ್ಪುಜಿ ಸ್ಟೆಪ್ಸ್ ತಿಕ್ಕುಜಿ ಅಂಚೆ ಇಪ್ಪುನಾಗಲು ಈ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಅಂಚೆ ಸ್ಟೆಪ್ಸ್ ಸಿಂಪಲ್ ಅದು ಫಾಲೋ ಮಾಡ್ತಾ ಬಲಿ ಓಕೆನಾ ಈ ವ್ಲಾಗ್ ಇಡೆಗೆ ಎಂಡ್ ಮಾಡ್ತಂದಲ್ಲ ಇಷ್ಟ ಆದಿತ್ತನ ಲೈಕ್ಸ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನಾತನೆತ್ತ ಬಗ್ಗೆ ಯೂಟ್ಯೂಬ್ದ ಬಗ್ಗೆ ನಿಕ್ಲಿಗೆ ಏನೆಲ್ಲ ಕ್ವಶನ್ ಇತ್ತು ನಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಯಾನ್ ವೀಡಿಯೋಸ್ ಮಲ್ಪಲೆ ನಿಕ್ಲಿಗೋಸ್ಕರ ಓಕೆನಾ ಈ ವ್ಲಾಗ್ ಇದೆ ಅಂಚದು ಇಂಥ ವ್ಲಾಗ್ ನಿಕ್ಲಿಗೆ ಒಂದು ಟೈಂಡಲ್ಲಿ ಇಷ್ಟ ಆತನ ಪಂದು ಇನ್ನೊಂದಿಲ್ಲ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಣ್ಣೊಂದು ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ವ